ದಂಪತಿಲೆಗೆ ಪುತ್ತೂರು ತಾಲೂಕು ಬಂಟ ಸಂಘದ ಪರವಾದ ಆರತಿ ತೆರ್ತದೆ ಭಾರಿ ಸಂತೋಷಡು ಸನ್ಮಾನ ಮಲ್ಪುನ ಪೊರ್ತು ಮುತ್ತೈದೆರೆ ಈ ಆರತಿ ನನ್ನ 100 ವರ್ಷ ಮುಟ್ಟ ಮುಗುಲ ಜೀವನದ ಬುಲ್ಪಾದ ನನ್ನ ಆತ ದೇವರನ್ನ ಎಡ್ಡೆ ಜನಕುಲ್ನ ಕೆಲಸ ಕಾರ್ಯ ಮಲ್ಪೆರೆ ಫಲಕೊರಡಂದ ದೇವರಡಕ್ಕೇನೊಂದು ಇತ್ತೆ ಅಜಿತ್ ಕುಮಾರ್ ರೈ ಮಾಲಡಿ ಅಂಚೆ ಪೂರ ಆರ ನೇತೃತ್ವಡು ಪೂರ ಬಂಟ ಬಂದಲು ಮಿತ್ತ ಚಾವಡ್ಡಿತ್ತನಕ್ಲೆ ಸೇರೊಂದು ಅಕ್ಲೆಗೆ ದಂಪತಿಲೆಗೆ ಮೋಕೆದ ಸನ್ಮಾನ ಅಜಿತನ್ನೇ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಹೇಮನಾಥ್ ಶೆಟ್ಟಿ ಸೀತಾರಾಮ್ ರೈಕಲು ಕೂಡಿಯಾರ್ ರಾಧಾಕೃಷ್ಣ ರೈಕಲು ಜಗನ್ನಾಥ ರೈಕಲು ದಯಾನಂದ ರೈಕಲು ಸಬಿತಾ ಶೆಟ್ಟಿ ಕೃಷ್ಣ ಪ್ರಸಾದ್ ಆಳ್ವೇರು ಮಹಿಳಾ ಬಂಟರ ಸಂಘದಕಲು ಭಾರಿ ಪೆರ್ಮೆದ ಅಭಿಮಾನದ ಸಂತೋಷದ ಮೋಕೆದ ಪ್ರೀತಿದ ಮಾಲೆ ಸಂತೋಷದ ಮಾಲೆ ಪೇಟ ಪೇಟ ದೀಲಣ್ಣ ಪೇಟ ಪೇಟ ಈ ಪೇಟ ತರೆತ್ತ ಶಿರಕ್ಕೆ ಭದ್ರ ಅದು ಅಂತಂದು ದೇವರ ಪ್ರಾರ್ಥನೆ ಮಾಡ್ತೊಣಗ ಬೊಳ್ಳಿದ ದೀಪದ ಸ್ಮರಣಿಕೆ ಬೊಳ್ಳಿದ ದೀಪದ ಸ್ಮರಣಿಕೆ ಭಾರಿ ಸಂತೋಷಡು ಸಂಭ್ರಮಡು ಮಾತಿನ ಚಪ್ಪಾಳೆ ತೊಟ್ಟಿಗೆ ದಂಪತಿಲೆಗೆ ಶಾಸಕ ದಂಪತಿಲೆಗೆ ಸನ್ಮಾನ ಮಲ್ಪುಡ ಅಭಿಮಾನದ ಸಂಭ್ರಮದ ನನ್ನ ರಾಜಕೀಯದಲ್ಲ ದುಡ್ಡು ಮಲ್ಪನ ದೃಷ್ಟಿಕೋನದಿ ಒಂದು ಏನು ರಾಜಕೀಯಕ್ಕೆ ಬತ್ತೇಜಿ ಎನ್ನ ಸುಮಾರು ಉದ್ಯಮ ಎತ್ತನಲ್ಲ ಎನ್ನ ಬುಡದಿಗೆ ಐನು ಬುಡ್ದು ಕೊಡ್ತೆ ನನ್ನ ಬೋಡು ನನ್ನ ನಿಖಿಲ ಐನು ದುಂಬು ಬಾರಿಸುವಂತ ಬೋಡು ಜೋಕುಳಗಿಲ ಪಂಡದು ಉದ್ಯಮನು ಬುಡದಿನ ಕೈಗೆ ಕೊಡ್ದು ಸಮಾಜ ಸೇವೆ ಮಲ್ಪೋಡು ದುಡ್ಡು ಮಲ್ಪೋಡು ಬನ್ಪ ದೃಷ್ಟಿಕೋನದಿ ಒಂದು ಖಂಡಿತ ರಾಜಕೀಯಕ್ಕೆ ಬತ್ತೀಜಿ ಬಂಟ್ರ ಸಮಾಜದ ಪುದಾರ್ನೆ ಒಂಜು ದಿನ ಮಿತ್ತದೇರ್ದು ಬತ್ತು ನಾ ಕೆಲಸವನ್ನು ಖಂಡಿತ ಈ ಅಶೋಕ್ ರೈ ಮಲ್ಪುವೆ ಬನ್ಪುನ ಪಾತ್ರ ಪಣ್ಣೊಂದು ಎನ್ನ ಬುಡದಿಲ್ಲ ಅಂಚನೆ ಆಲೇನಿತ್ತು ವೇದಿಕೆ ಕುಳ್ಳನಪ್ಪ ರಡ್ಡು ಪಾತ್ರ ಪಂಜನ ಇಲ್ಲ ಬೋದು ನೆರವಲ್ಲ ಈರು ಪೂರ ಪಂಡದ ಹೆಂಚಿನ ಮರ್ರಿ ಇಂಕದೆಲ್ಲ ಪಂಡನೆ ಇಜ್ಜತ್ತ ಇಡೀ ಎನ್ನ ಚುನಾವಣೆದ ಸಮಯಡು ಈ ಅಕ್ಕನಕ್ಲೇನ ಪೂರ ಸೇರ್ಸ ಒಂದು ಐಟಿ ವ್ಯವಸ್ಥಿತವಾಯಿನ ಜೋಡಣೆಯನ್ನು ಮಲ್ತೊಂದು ಎನ್ನ ಒಟ್ಟುಗು ಏಪೊಲ ಏತು ದುಡ್ಡು ಖರ್ಚು ಮಲ್ದಲ್ಲ ಅದೆಲ್ಲ ಕಿರಿಕಿರಿಜ್ಜಿ ಅಲ್ಲ ಈರು ಪೂರ ಖರ್ಚು ಮಲ್ಪೋರು ಅಕ್ಲೆ ಗೊತ್ತೇ ತೊಂದರೆ ಅವು ಒಂತೆ ದುಡ್ಡು ಇಲ್ಲದಕ್ಲೆ ಕೊರ್ಪುಣ ಅಂತ ಕಮ್ಮಿ ಸಮಾಜವು ಕೊರ್ಪುಣ ಅಂತ ಜಾಸ್ತಿ ಅಂಡ್ ಐಕೆ ಪೂರಕವಾದ ಒಟ್ಟಿಗೂ ಕೈ ಜೋಡಿಸೋದು ಎನ್ನ ಕುಟುಂಬದ ಎನ್ನ ಜೋಕುಲಿಪ್ಪು ರಡ್ಡು ರಿದಿರೈಲ ಬುಕ್ಕ ಶ್ರೀದಿ ಬುಕ್ಕ ಪ್ರದಿಲ್ ಒಟ್ಟಿಗೂ ಸೇರಿದ ಕೆಲಸ ಮಲ್ಪಣ ಅಂಚಿನ ಇಂಕ ಚುನಾವಣೆ ಸಮಯಡ್ಲ ಎನ್ನ ಮಾತ ಸಮಯಡ್ಲ ಒಟ್ಟಿಗೂ ಕೈ ಜೋಡಿಸ ಅಂಚಿನ ಸುಮಾ ರೈಲ ಮುಳು ಉಳ್ಳಾಲು ಅಕ್ಕನ ಪೂರ ಸಾಕಾರ ಎನ್ನ ಅಕ್ಕ ಉಳ್ಳಾಲು ಎನ್ನ ಅಕ್ಕನ ಮಗೆ ಉಳ್ಳಿ ಎನ್ನ ಅಕ್ಕನ ಮಗಳನ್ನ ಕಣ್ಣನೆ ಉಳ್ಳಿ ಮಕ್ಕಳು ಪೂರ ಸೇರಿದು ಒಟ್ಟಿಗೂ ಒಂಜಿ ಚುನಾವಣೆ ಮಲ್ಪಡ ಒಂಜಿ 10 ಜನ ಕೈತಲು ಶಕ್ತಿ ಕೊರ್ಪುಣ ಅಂಚಿನ ಕೆಲಸ ಅವಡು 10 ಜನನು ಜೋಡಣೆ ಮಲ್ಪಣ ಅಂಚಿನ ಕೆಲಸ ಅವಡು ದಕ್ಕೆ ಮಾತೆಲ್ಲ ಜೋಡಣೆ ಮಲ್ಪಣ ಬಾಗ ಎಂಕಲ್ನ ವಿನಂತಿಗೆ ನಿಖಿಲು ಸ್ಪಂದನೆ ಕೊಡ್ದು ಅಕ್ಕನಕಲು ಪೂರ ಸುಮಾರು ಜನ ಉಳ್ಳೇರು ಅಕ್ಕಲು ಪೂರ ಸ್ಪಂದನೆ ಕೊಡ್ದು ಯಜಮಾನ್ರ ನಕುಳ್ಳೇರು ಅಕ್ಕನಕಲೆ ಪಂಡನ ಯಾವೊಂದು
ಬುಡ ಹಿರಿಯರು ನಕ್ಕಲ್ಲ ಪುರವಳ್ಳೆರು ನಕ್ಕಲ್ಲ ಆಶೀರ್ವಾದ ಕೊಡ್ತೇರು ಇಲ್ಲಾಗ ಬತ್ತದು ವಾ ರೀತಿ ಕೆಲಸ ಮಲ್ಪಡು ವಾ ರೀತಿ ಚುನಾವಣೆಯನ್ನು ಎದುರಿಸೋಡು ಪಕ್ಷ ಭೇದ ಮರತ್ತದು ಬೇತೆ ಬೇತೆ ಪಕ್ಷಗಳು ಇತ್ತಿನಕಲ್ಲ ಈ ಸರ್ತಿ ಅಶೋಕರಿಗೆ ಆಶೀರ್ವಾದ ಮಲ್ಪಡಂಚಿನ ಕೆಲಸ ನಿಖಲು ಮಲ್ತಾರೆ ಒಂದು ಪೂರ ನಿಖಲ್ಲ ಕಾರಂದು ತೆರೆಯೋಲ್ನೆ ಎಂಕ್ಲೆ ಪೂರ ಆಶೀರ್ವಾದ ಮಲ್ತಾರ ನಿಖಲಿಗೆ ಏನೇ ತಲೆ ತಗ್ಗಿಸೋದು ವಂದಿಸೋದು ಇನ್ನು ಪುರ್ಲದ ಅಭಿನಂದನೆ ಮಲ್ತಾನ ಅಂಚಿನ ನಿಖಲಿಗೆ ಮಾತೆರೆಗಳ ಕೂಡ ಅವರ ಏನು ಕೃತಜ್ಞತೆ ಪಂಡೊಂದು ಬಂಟ್ರ ಸಂಘದ ಪಿರಾವು ಏಪುಲ ಈ ಅಶೋಕರ ಇಪ್ಪೇ ಪನಪುನ ಪಾತ್ರವನ್ನು ಕೊಡೋರ ಪಂಡೊಂದು ಎನ್ನ ಪಾತ್ರ ಮುಗಿಪೆ ಜೈ ಹಿಂದ್. This is Rupesh Shetty and team. Circus, yeah. Naramanya life, circus, yeah. Circus. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ